ಕಾಲ್ನ ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ಜರ್ಮನಿ ಹಿಡ್ದು ಮಾತೆರೆಗ್ಲ ಅಸಲ್ ಮೇಲೂ ಎನ್ನ ತುಳುನಾಡ ಬಂದುಲೆ ಮಾತೆರೆಗ್ಲ ಅಂತ ಇನಿ ಯಾನು ಎನ್ನೆ ಒಂಜಿ ಉಪ್ಕರಿ ಮಸ್ತಿನಾಡು ಉಪ್ಕರಿ ಮತ್ತದ ಮಸ್ತಿನಾಡತ ಅಂಜ ಪಟ್ಲು ಕೋಡು ಅಂದ್ ಹೆಂಗ ಎನೇಪಲ ಪಂತೆ ಅತ್ತ ಮರಣಿ ಪಂತೆ ಅನ್ನ ಬುತ್ತಿದ ಒಂದು ಪನ್ನಾಗ ಆ ಪಟ್ಲು ಕೋಡು ಏನ ಅಮ್ಮನ ಪಟ್ಲು ಕೋಡ್ದ ಉಪ್ಕರಿ ಪೀರಿಯದ ಉಪ್ಕರಿ ಅಂಚೆನೆ ಮಸ್ತ್ ಸುಲಭ ನಿಕಲು ವಾ ಉಪ್ಕರಿಲ್ಲ ಇಂಚೆನೆ ಮಲ್ಪೊಲಿ ಹಾಂದ ಏನೈಕ್ ಒಂಜಿ ಚಟ್ಪಟ್ ಒಂಜಿ ತೋಜಾವೆ ಬಲೆ ತೂಕ ಇಕ್ಕ ದಾದ ಮಾತ ಬೋಡು ಪಂಡದು ಯಾನು ನೆಸಲೆಗ ತುಲೆ ಎಣ್ಣೆ ಎನ್ನ ಉಂಡತ ಉಂಡತ ಹಾಂ ಅವು ಒಂದೆಣ್ಣೆ ಹಾಂ ನಾನು ಬೆಚ್ಚ ಹಾಕ್ಬೈತೆ ಯಾನಿತ್ತೆ ಉರ್ದ ಬೇಳೆ ಪಾಡಿಯೇ ಈಗ ಸಾಸಿಮೆ ಪಾಡಿಯೇ ಹಿಂಗೆ ದಾಲ ಬೊಡ್ಚಿನಿಕ್ ಅಂದ್ ಬೋಡ್ತುಂಡ ಒಂಜಿ ಕೆಂಪು ಮುಂಚಿಲ ಗೆತ್ತೊನ್ಲೆ ಇಜ್ಜಿಡ ಬೊಡ್ಚಿ ಬೊಕ್ಕದಾದ ಹಾಂ ಬೇಳೆ ಸೊಪ್ಪು ಅದುಲೆ ಒಂದು ನಮ್ಮನೆ ಪಲ್ಲ ನೆಸರೆ ಪಾಡುವತ್ತ ಅಂಚೆನೆ ಉರ್ದ ಬೇಳೆ ಸಾಸೆಮಿ ಒಂಚೂರು ಬೇಳೆ ಸೊಪ್ಪು ಬೊಕ ನಾವು ಉಂದತ ಕೆಂಪುದ ಮುಂಚಿ ಪಾಡುಚಿ ನಾನು ಪಂಡ ಪೂರ ಪಚ್ಚೆ ಉಂಡತ ಐಕ್ ಹತ್ರ ಓಕೆ ಕೆಂಪು ಬೊಡ್ಚಿ ಪಂಡದು ಎತ್ತ ಒಂಜಿ ಎಲ್ಯ ನೀರುಳ್ಳಿ ತುಂಡು ಮಲ್ತದೀತೆ ಬೊಕ ಕಾಯಿ ಮುಂಚಿ ಪಾಡ್ ಬೊಕ ಪಾಡ್ಗ ಬೊಕ ಎಡ್ಡು ದುಮ್ಮು ನಂಕದ ಬೋಡು ಹಾಂ ಪಟ್ಲು ಕೊಡು ತೊಲೆ ಪಟ್ಲು ಕೊಡು ಎಲ್ಲೆಲ್ಲ ತುಂಡು ಮಲ್ದೆ ಯಾನು ಅಂದು ಬೊಕ ಉಪ್ಪು ಬೋಡು ಕಯ ನಾವೇ ಪನ್ಯ ತುಲೆ ತಾರೈ ಬೋಡು ಉಂದು ತಾರೈ ಪೂ ಅಂದು ಅವು
ಒಂಜಿ ಚಮಚ ಬೊಕ್ಕ ಗೆತ್ತನೆ ನಾನು ಅಂತಾನೆ ತುಲೆ ನೀರು ಪಾಡಿ ಒಂಚೂರು ನಾನು ಒಂಚೂರು ಉಪ್ಪು ಪಾಡ್ದೆ ನಂಗೆ ಒಂಚೂರು ಅಡೆಗೆ ಒಂಚೂರು ಬಾಯ್ದಿಕ್ಕ ಅವೇ ನಿಕಲು ಎನ್ನ ವಿಡಿಯೋ ತೂಲೆ ಕಡೆ ಉಂಟ ತೂಲೆ ಅಂತ ಸಬ್ಸ್ಕ್ರೈಬ್ ಮಾಡ್ಬೋಲೆ ಬೊಕ್ಕ ನಿಕಲ್ಲ ದೋಸ್ತಿನಗಳಿಗೆ ಎನ್ನೆಲ್ಲ ಗುರ್ತಪ್ಪಗಳಿಗೆ ಶೇರ್ ಮಾಡ್ಬೋಲೆ ಹಾಂ ఒక ಕಮೆಂಟ್ ಪಾಡ್ಲಿ ಕಮೆಂಟ್ ಪಾಡ್ನ ನಿಕುಲು ಖಾಲಿ ಲೈಕ್ ಮಾಡ್ತಾಡೆ ಇಂಕ ಗೊತ್ತಾಪುಜಿ ಅಂದು ಐಟು ಯೂಟ್ಯೂಬ್ ಉಂಡತೆ ಇತ್ತೆ ಫೇಸ್ಬುಕ್ ಉಂಡ ಲೈಕ್ ಮಾಡ್ತಾಡ ಐಟ್ ಕೆಲವರು ಪಾಡುವೇರು ಲೈಕ್ ಮಾಡ ಹೆಂಗೆ ಗೊತ್ತಾಪುಂಡು ಪಂಡ ಏರು ಪಂಡದು ಅಂದು ಅಂಡ ಯೂಟ್ಯೂಬ್ ಲೈಕ್ ಮಾಡ್ತುಂಡ ಗೊತ್ತಾಪುಜಿ ಕಮೆಂಟ್ ಪಾಡ್ಲೆ ಹಾಯ್ ಪಾನು ಪನ್ಲೆ ಇಜಿಡ ಬನ್ ಅಕ್ಕ ಪನ್ಲೆ ಅಂದಂದು ಕೆಲವರು ಏನೆಲ್ಲ ಅಕ್ಕ ಪಂಡ್ಪೇರು ಅಂದು ಅವಂಜಿ ಪೊರ್ಲುದ ಪಾತೆರ ಅಂಡ ಇತ್ತೆ ಅವೇ ಪನ್ಬಿನತ ಏರ್ಲ ಒಂಜಿ ಪಾತೆರಡು ಲೆಪ್ಪೇರು ಅಕ್ಕ ಪಂಡದು ಹಾಂ ಅಕ್ಕ ಪಂಡ ಹಾಂ ಖಾಲಿ ಪಂಡದು ಮರತು ಬಿಟ್ಬಿನ ಅವೇನು ದೀವನೋಡು ನಮ್ಮ ಯಾವ ಏಪಲ ಒಂಜಿ ಸಂಬಂಧ ಮಲ್ಪುವದ ಅವೇನು ದೀವೊಂದು ಪೋಡು ಬೊಕ್ಕ ಯಾನ್ ಸಂಬಂಧ ಪಂಡದ್ದು ಒಂಜಿ ಏಪನೇ ಶುರು ಮಲ್ದೆ ಐತ ವಿಷಯಡು ಶ್ರವಣ ಕುಮಾರ್ನ ಕತೆ ಮಲ್ತೆ ಬೊಕ್ಕ ಐಟ್ ದುಂಬುಲ ಬೇತೆ ಕೂಡ ಇಲ್ಲದ ವಿಷಯಡು ಅಜ್ಜ ಅಜ್ಜಿ ಅಮ್ಮ ಐತ ಪೂರ ಪಣೊಂದಿತ್ತೆ ಐಟ್ ಬೊಕ್ಕ ಅವೇ ಸಂಬಂಧ ನಮ್ಮ ವಿಭಕ್ತ ಕುಟುಂಬ ಐತ ಪೂರ ವಿಷಯಡು ಪಂಡ್ತೆ ಬೊಕ್ಕ ಸ್ನೇಹ ಸಂಬಂಧ ಕೃಷ್ಣ ಸುಧಾಮನ ವಿಷಯಡು ಪಂಡ್ತೆ ಪಂಡ ಯಾ ಪಂಚತಂತ್ರದ ಕತೆ ಅವೇ ಒಂದು ಕುದುಕೆ ನರಿ ಸಿಂಹ ಕತ್ತೆ ನರಿ ಸಿಂಹ ಅವೇ ಕತ್ತೆ ಉಂಡತ ಮೆದುಳು ಕತ್ತೆಗೆ ಮೆದುಳು ಇಜ್ಜಿ ಬಂಡದ್ದು ಅವು ನರಿ ಕತ್ತೆದ ಮೆದುಳು ತಿಂದು ನಮ್ಮ ಸಿಂಹ ಪಂಪುನೀತೆ ಕತ್ತೆಗೆ ಮೆದುಳೇ ಇಜ್ಜಿ ಪಂಡದ್ದು ಅವು ಪೂರ ಪಂಡ್ತೆ ಅಂದು ಅವೇ ಯಾನು ಏನು ಗೊತ್ತುಂಡ ಒಂಚೂರು ಎಂಕಲಡ್ಡೆ ಹಾಕೊಂಡು ಅಂಚೆ ದಾಲ ಇಚ್ಚಿ ಯಾನು ದಾಲ ಇಚ್ಚಿ ನೆನಪಿರುತ್ತ ಕೇವಲ ಪರೋಪಕಾರ ಮಲ್ಪುನಗಾಗೆ ಒಂಚೂರು ಆಯ್ತಾ ಒಂಚೂರು ಒಂದು ಬೋಡುಗೆ ನಮಕ್ಕಲ ಹಾಂ ತೃಪ್ತಿ ಬೋಡು ಆ ವಿಷಯ ಇಡ್ಲ ನಮ್ಮ ಎಂಚಿನ ಮಲ್ಪುನ ಇತ್ತುಂಡಲ್ಲ ತೃಪ್ತಿ ಬೋಡು ಅಂಚೆನೆ ಅವೇ ಯಾನು ಎಣ್ಣೆ ಕಲಿ ಒಂಚೂರು ಕೆಲಸ ಯಾನು ಬತ್ತದ ಪಾತಿರುವೆ ಪಂಡ ಎದಾಳ ಪಾತಿರುವೆ ಅನ್ನ ಆಯ್ತಾ ತಾನೆ ಬರ್ಪೆ ಅಂಡ ಇನ್ನಿ ಒಂದು ಕುಕ್ಕರಿ ಓ ಬಾಯ್ದಿದ್ದು ಹೆಚ್ಚ ಬಾಯ್ದಿಂಡ ಆಯ್ತು ನೀರು ಬರ್ಕೊಂಡು ನೀರು ಜೋಡತಾ ತುಲೆ ಏನೇಡ ಪಕ್ಕಡುಂಡಿ ಅವು ಒಂದಾತು ಅಡಿಗೆ ಆಜಾಡು ಪಕ್ಕಡ ಪಂಡ ಚಿಮ್ಟಿ ನೀರು ಅಂತ ಉಂಡು ಇದರಲ್ಲಿ ಗೊತ್ತುಂಡ ಇಂಚ ಏಪಲ ಮಲ್ಪರೆ ಬಲ್ಲಿ ಬಂದು ಇಂಚ ಈಗಲೇ ಗೊತ್ತುಂಡ ಸೈಜಿನ ಕಲೆಗೆ ಇಂಚ ಬಳಸು ಏಪಲ ಇಂಚ ನಮ್ಮ ಬಳಸು ಇಂಚ ಏನು ಸೆಲ್ಫಿ ಬಂದಿನ ತಂಚದ ಸೈತಿನ ಬೇಯ್ತಂಡ ತೂಕಏನು ಮುಂದೆ ಬೇಯಡವು ನೀರು ಆಜಾಡು
बका तुले इथे अटील मल्प बनका यान मल्प इंक दालेज पाते रुचियन चक जक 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 इन्ना पट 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 मल्तोन पोपे हांद मल्तोन पोपे ಒಂಜಿ ಒಂದು ಪಾಡ್ಗ ಸಂಗೀತ ಮ್ಯೂಸಿಕ್ ಅವೇ ಬಂದರೆ ಅದ ಹಾಂದ್ ಅದಾಗ ನಿಕಲಿಗೆ ಒಂಜಿ ತನ್ನ ತನ ಬರ್ಪುಂಡ ತನ್ನ ತನ ಬನ್ಪೆ ಅವು ಬರ್ಪುಂಡ ಹೆಚ್ಚತ್ತೆ ನಾನು ಪಾಡೋಕೆ ಎನ್ನ ಜರ್ಮನ್ ಬ್ಲಾಗ್ ಉಂಡತ ಅಂದು ಬಂಗ ಹೆಚ್ಚ ವರ್ಪುಜಿ ಅಕಲಿಗೆ ಹೆಚ್ಚ ಬಂಗ ವರ್ಪುಜಿ ಇತ್ತಿನೇ ಮಲ್ತಿನ ಹಿಡ್ದೆ ಕೂಡ ಐಟ್ ಒಂಚು ಮತ್ತೆ ಕಟ್ಟಿ ಕಟ್ಟಿ ಮಲ್ತದ್ದು ತುಂಡು ತುಂಡು ಮಲ್ತದ್ದು ಅಂದು ಅಕಲಿಗೆ ಪಾಡುವೆ ಅಂಚದಾಲ ಹೆಚ್ಚಿ ಪೂರ ಹೌದು ಅಕಲು ಮಲ್ಪುನ ಲೆಕ್ಕನೇ ತೋಜುಂಡು ಅಂಚದ ಅವೇ ಹೆಂಗೆ ಪ್ರೋತ್ಸಾಹ ಕೊರಲೆ ನಿಕ್ಕದು ಅಂತ ನಿಕಲ್ಲ ಓಕೆದ ವಾನು ಅತ್ತ ಯಾನು ಭಾನುಮತಿ ಶೆಟ್ಟಿ ಅನ್ನೊಂದೊಂದು ಭಾನುಮತಿ ಬಂಡ ಸೂರ್ಯನ ಲೆಕ್ಕನಿಗೆ ಸೂರ್ಯನ ಲೆಕ್ಕನ ಮತಿ ಭಾನು ಪಂಡ ಸೂರ್ಯ ಮತಿ ಪಂಡ ಮತಿ ಒಂದು ಮತಿ ಅವಾಗ ಮರತ ಪಪ್ಪಜಿ ಏನ ಅಜ್ಜರು ಎಡ್ಡೆ ಪುದರ ದೀತೆರೆ ನಾನೊಂಜಿ ವಿಡಿಯೋ ತಿಕ್ಕಗ ಓದು ಬರ್ಪೆ ನಿಕಲ್ನ ಭಾನುಮತಿ ಶೆಟ್ಟಿ ಸೊಲ್ಮೇಲು